ಜಯಕ್ಕಾಗ ಸಾರು ಕಮ್ಮಿ ಆತನಿಗೆ ಕೇಕ್ದ ವಯಸ್ಸಾಗಿ ದಾ ಐತೆ ಪಾಯಸನ್ನು ಗೊತ್ತಿದ್ದು ಕೇಕ್. ಸೆಂಚೊಲಾರ್ ಮಾತೆಲ್ಲ ನಿಕುಲು ತೋಂದಲಾರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಇನಿ ಎಂಕ್ಲೆಗ್ ಟೆಂಪಲ್ಗೆ ಪೋರೆ ಪಂಡ ಸೋನಡ್ ಒಂಜಿ ಟೆಂಪಲ್ಗೆ ಪೋಯಿಂದುಲ್ಲ. ಅಂಚ ಪೂರ ಪೋದು ಬರ್ಕಂದ್ ಮಾತೆಲ್ಲ ಫ್ರೆಂಡ್ಸ್ ಫ್ರೆಂಡ್ಸ್ ನಕುಲು ಕೂಡ್ದು, ಬೊಕ್ಕ ಇನ್ನ ಅಕ್ಕಲ ಬರ್ಪೆರದನ್ನ. ಅಂಚ ಫ್ರೆಂಡ್ಸ್ ನೊಟ್ಟಿಗೆ ಪೂರ ಟೆಂಪಲ್ ಪೋದು ಬರ್ಕಂದ್. ಅಕುಲು ಮುರಾನಿ ಇಂಚ ಒತ್ತಾಯ ಪೋಯಿ ಪೋಯಿ ನಮ್ಮ ಒಟ್ಟಿಗೆ ಪೋಯಿಂದು. ಅಂಚ ಆಂಡ ಇತ್ತೆತ್ತು ಬೇಗ ಇಜ್ಜಿ, ಶಾಪ್ ಪೋದು ಅಲ್ಪ ಪೋಯಿಂದುಲ್ಲ. ಅಂಚ ಅಂಚ ಬೇಗ ಮೀದು ಪೂರ ಆಂಡ್. ಪಂಡ ಯಾನ್ ಬೇಗ ಲಪ್ಪುವೆ, ಆಂಡ ಮೀಯರೆ ದಿನೊಲ ಪೋಪುಜಿ. ಅಂಚ ಇನಿ ಪಕ್ಕ ಪಕ್ಕ ಮೀದಾಂಡ್. ದೇವಸ್ಥಾನ ಪೋಪುನೇರು ಅಂತಾರ ಎಡ್ದೊಕ್ಕನೆ ಪೂರ ತಿಂಡಿ ಅನ್ಪುಗ. ತಿಂಡಿ ಪಂಡ ಕೋಡೆದ ಸೇಮಿಗೆ ಉಂಡು ಅಂತೆ. ಬೊಕ್ಕ ಚಾಲ ದೀತೆ. ನನ ಕಜಿಪು ಆವೊಡು, ಕಜಿಪು ಬಸಳೆ ಕಜಿಪು ಮಲ್ಪೊಡು. ಉಂದೆಲ ಬಸಳೆ ಕಟ್ ಮಂತ್ ಈತನ ಉಂಡು. ಅಂಚ ಐನೆನ್ ಕಜಿಪು ಮಲ್ಪೊಡು. ನನ ಐತಗೆ ತಿಂಡಿ. ಅಂಚ ಬೇಗ ಅಡಿಗೆ ಆದ್ ಬೊಕ್ಕ ಜೋಕುಲೆಗ್ ಚಾಯ ಕೊರ್ದು ಅಕ್ಲೆನ್ ಪಿದಡ್ಪಾದ್. ಇನಿ ಬತ್ತಂದೆ ಇನಿ ವಿಕಾಸ್ಗ್ ಎಕ್ಸಾಮ್ ಸ್ಟಾರ್ಟ್. ಅಂಚ ಐತಲ ಮಂಡೆ ಚಾಯಲ ತೂವೊಡು, ಎಕ್ಸಾಮ್ ದಲ. ಅಂಚ ಸರಿ ಅಪಗ ಬೊಕ್ಕ ತೂಕ. ಅಂಚ ನನ್ನ ಅಡಿಗೆ ಆವೊಡು, ಪಾತೆರೊಂದು ಎನ್ನ ಅಡಿಗೆಲ ಆಪುಜಿ. ಟ್ರೈಪಾಡ್ ದೆತ್ತುನ ಬೊಕ್ಕ ಐನಾತ್ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ. ಟ್ರೈಪಾಡ್ ದೆಪ್ಪೊಡು ಅತ್ರೆ ಇತ್ತುಜಿ. ಓಕೆ, ಸೇಮೆದೆಡ್ಡೆ ಮಾತ್ರೆ ಎತ್ತಂದು ಪಂಡ ಒಂತೆ ಇಪ್ಪುನು. ಅಂಚ ಪಂಡದು ಗೋಧಿ ಕಡೆಯನ್ ಚೂರು ಗೋಧಿ ದೋಸೆ ಮಲ್ಪೊಡಂದು. ಪಂಡ ಮೈತನಾಗ ಪೋಯರಲ ಉಂಡು ಬೇಗ. ಅಂಚ ಆಯ್ಕೆ ಪೋದು ಬೇಗ ಬೇಗ ಉಂದು ಮನ್ಪುಗ ಅಂದು ಗೋಧಿ ದೋಸೆ ಮನ್ಪರೆ ಬಿದಡಿ. ನನ್ನ ಕಜಿಪು ಪೂರ ಆವೊಡು. ಬಸದಿಗ್ ಇತ್ತನೆ ಬಿತ್ತು ಕೊಂತುದಿತ್ತೆ. ನನ ಐನ್ ಪೂರ ಬೇಯಿಪಾದ್ ಪೂರ ರೆಡಿ ಆದವು. ಟೈಮ್ ಸುಮಾರು ಆವೊಂದು ಬತ್ತಂಡು. ಬಸಲೆಲ ಅಲ್ತಂಡೆ ಬಿತ್ತಲ ಬೇಯರೆ ದೀತೆ. ಅವು ಬೇಯ್ಪುನೇತ ಮೂಲು ಬಾಕಿ ಆವೊಡಾತ್ರೆ. ಇಜ್ಜಿಂಡ ಕುಂಟಾರ್ದರ ಬೋದಾತು. ಕುಂಟಾರ್ದರ ಪೋಪೆನ ಬರ್ಸ ಆತನ. ಅಂಚ ಕುಕ್ಕರ್ದ ಒಂಜಿಗೆ ಇಂಚ ಒಂಜಿ ವಿಸಿಲ್ ಆಂಡ್. ನನ ಒಂಜಿ ವಿಸಿಲ್ ಆಯಕ ಬೊಕ್ಕ ಬಂದಂತ ಇತ್ತು ಪೋಪೆನ್. ಬೇಗ ಕುಂಟಾರ್ದ ಬರ್ಸಲ ಬಂದಾಂಡ್. ಸೌಂಡ್ ಕೇನುಜಿ ಬರ್ಸದ. ಅಂಚ ನೆಕ್ಸ್ಟ್ ಬತ್ತದ ಕುಂಟಾರ್ದ ಬತ್ತದ ದೊಕ್ಕ ಒಂದು ಕಜ್ಪುರ ಪನ್ಪುಗ ಅಂದ್. ಬರ್ಸ ಬುಡ್ಡು ಅತ್ತ ಕುಂಟಾರ್ದರ ಪೋಪೆತ ಅನ್ನಗ ಬರ್ಸ ಕಾಸು ಬತ್ತಂಡು. ನನ ಇತ್ತೆ ಕೋಟ್ ಪಾಡೊಂದೆ ಬೋಡಾತ್ರೆ. ಇತ್ತಿನ ಟೈಮ್ ಆಪುಂಡು ಮಸ್ತ್. ಅವು ಲತ್ತೊಂದು ಲತ್ತೊಂದು ಅವು. ಕುಕ್ಕರ್ ರಡ್ಡ್ ವಿಸಿಲ್ ಆಂಡ್. ನನ ಏನು ಕುಂಟಾರ್ದ್ ಬರ್ಪೆ ಬೊಕ್ಕ ತುಕ ಪಾತೆರ ತಿಕ್ಕುವೆ. ಲೈಟ್ ತೇಕನ್ನ ಪೂರ ಕತ್ತಲೆ. ಮಸಾಲೆ ಪೂರ ಬೇಯ್ತುಂಡು. ತಾರಾಯಿ ಪೂರ ಪಿರೆದಾಂಡ್. ತಾರಾಯಿ ಪಿರೆದು ಐನ್ ಸೋಕ್ ಫ್ರೈ ಮಂತುದಾಂಡ್. ನನ ಇತ್ತೆ ಚೂರು ಚಟ್ನಿ ಕಡೆಕಾಂದ್. ಚೂರು ಕೋರಿ ಸಾರು ಉಂಡು, ಅವು ಯಾರಂದ್. ಅಂಚ ಚಟ್ನಿ ಕಡೆಕಾಂದ್ ಚಟ್ನಿಗೆ ರೆಡಿ ಮಂತೊಂದುಲ್ಲೆ. ಬೊಕ್ಕ ಬೊಕ್ಕ ಕಜಿಪು ಆವೊಡಿತ್ತೆ. ಗಂಟೆ ಇಂಚ ಬಲಿಪುನ ಗಂಟೆ ಏಲರ ಆದಲ ಆಂಡ್. ಇತ್ತೆ ಟೈಮ್ ಆಂಡ್. ಬಸಲೆದ ಇಂಚ ನುಪ್ಪು ತೂಕ ಬೇಯೊಂದುಂಡು. ನುಪ್ಪು ಬೇಯ್ತೆ ತೋಡ್ನೇರ್ದೊಕ್ಕ ಪಿದಾಡೊಡಾತೆ. ಐಡ್ದ್ ಪಿದಾಡ್ದಲ ಪ್ರಯೋಜನ ಇಜ್ಜಿ, ಇಡೀ ಕೈಟ್ ಕಾಲ್ಡ್ ಪೂರ ಕರಿ ಆವರೆ. ಅಂಚ ಮಿನಿಟ್ ಆವೊಂದು ಬತ್ತಂಡ್. ನನ ಒರ್ಂಬರನಾಗ ಎತ್ತೊಡು. ಒರ್ಂಬ ಗಂಟೆ ಆಂಡ್. ಅರ್ಧ ಗಂಟೆಡ್ ಪೂರ ಬೇಲೆ ಆದ್ ಪೋಡಿಯ. ಸರಿ ಅಪ್ಪ, ಕಡೆ ಹೋಗಿ ದೇವಸ್ಥಾನ ಬರ್ತದಲ್ಲ. ನಾಲ್ ಜನ ಉಲ್ಲ, ಮೂರು ಜನನ ತ್ರಿಮೂರ್ತಿಲು ಅತ್ತು, ನಾಲ್ ಜನ ಉಲ್ಲ. ಅಂಚ ಕಣ್ಣು ಮುಟ್ಟಿನ ಬಜೆ ಕೊಡ್ಲು ದೇವಸ್ಥಾನ ಬತ್ತ. ಅಂಚ ಎಣ್ಣೆ ಪೂರ ತಿಕ್ಕುನೆ ಅಂತ ದಿಪ್ಪುಗ ದೇವಸ್ಥಾನ ಬತ್ತ. ಮುಲ್ಪ ಎಂಕುಲು ದೇವಸ್ಥಾನಗು ಎಣ್ಣೆಲ ಬೊಕ್ಕ ಉದ್ವತ್ತಿಲ ದೆತೊಂಡ. ಅಂಚನೆ ದೇವಸ್ಥಾನದ ಉಲಾಯಿಲ ಎತ್ತಿ ಎಂಕುಲು. ಅಕ್ಕ ಅಂತೂ ಫಾಸ್ಟ್ ಫಾಸ್ಟ್ ಬಲ್ತೊಂದುಲ್ಲೆರ್. ಅಂಚ ಆರ್ನ ಬೆರಿಯೆ ಎಂಕುಲ್ಲ ಬಲ್ತೊಂದುಲ್ಲ. ಆರ್ ಮಾತೆರ್ ದುಂಬು. ದೇವಸ್ಥಾನದ ಉಲಾಯಿ ಬತ್ತ. ಎಂಕ್ಲೆಗ್ ಎಣ್ಣೆ ಮೈಪರೆ ಉಂಡು ಅಲ್ಪ. ಅಂಚ ಪೂರ ಏತ್ ಮೂಜಿ ಸುತ್ತ? ಒಂಜಿ ಸುತ್ತ. ಒಂಜಿ ಸುತ್ತು ಬರ್ತದೆ. ಕಟ್ಟೆಡ್ ಪೂರ ನಾಯಿಲು ಕುಲ್ದು. ನಾಯಿಲೇನ್ ತೂಲೆಗೆ ಓಲು ಬದು ಕುಲ್ದಾನ್ ತಿರ್ತಿ ಯಾವ್ಜಿಗೆ ಅಂಚ ಮಿತ್ತು. ಐಕ್ಕೋಸ್ಕರ ಐಕ್ಲೆಲ್ಲ ಸುತ್ತು. ಮುಲ್ಪ ಎಂಕುಲು ಪತೊಂದು ಬತ್ತನ ಎಣ್ಣೆ. ಒಂಜಿ ಸುತ್ತು ಬತ್ತುದು ಮುಲ್ಪ ಕವಾಂಗುಗು ಮೂಜಿ ಸುತ್ತು ತರೆ ತೊರಲ್ತದು ಮೈಪರೆ ಉಂಡು. ಬೊಕ್ಕ ನಮ್ಮ ಅಲ್ಪ ಕೈ ಮುಗ್ಗಿನಾಗ ದೇವಿರ ತಡ್ಡೆ ಇಪ್ಪುಂಡು ಅಲ್ಪ ತರೆ ಒಂತೆ ಬಗ್ಗದು ಅಲ್ಪ ಕೈ ಮುಗ್ಯರೆ ಉಂಡು. ಅಂಚನೆ ಎಂಕ್ಲು ಮೂಲು ಮಂತೊಂದುಲ್ಲ ಪಂಡ ಯಾನ್ ಜಯಕ್ಕ ಪೂರ ಫಸ್ಟ್ಗೆ ತರೆ ತೊರಲ್ತದು ಪಾತೊಂದಿತ್ತ ಅಂಚ ಮುಲ್ಪ ವೀಡಿಯೋಡು ಎಂಕ್ಲು ತರೆ ತೊರಲ್ತೊಂದಿಜ್ಜಿ. ನನ ಕೆಲವೆರ್ ನೆನೆಪೆರ್ ನಿಕುಲು ತರೆ ತೊರಲ್ತಜ್ಜಾರ್ ಪಂಡದಲ್ಲ ಅಂದ್. ಎಂಕ್ಲು ಫಸ್ಟ್ಗೆ ತರೆ ತೊರಲ್ತನದವರ ಡೈರೆಕ್ಟ್ ಆ ಕವಂಗುಗು ಮೈತೊಂದುಲ್ಲ ಮುಲ್ಪ ಅಂಚ ನಿಕುಲು ಮೈತೊಂದುಲ್ಲ. ನೆಕ್ಸ್ಟ್ ಎಂಕ್ಲೆಗ್ ಅಲ್ಪ ಸುಮಾರು ಪೊತ್ತು ಕಾತ ಬೊಕ್ಕ ಪೆತ್ತಡರಿತ ಪೂಜೆ ಪೂರ ಆದ್ ವನಸ್ ಪೂರ ಆದ್ ಮಾತೆಲ್ಲ ಕುಲೋಂದ ಭಟ್ರು ಕುಲ್ದಿತ್ತೇರು ಎಂಕುಲು ಪೋವನಿನ ತೂದು ಭಟ್ರು ಭಟ್ರು ಕುಲ್ದಿತ್ತೇರು ಎಂಕುಲು ಪೋವನಿನ. ಸೆಲ್ಫಿ ದೆಪ್ಪರೆ ಪೂರ ಒಟ್ಟಾದ್ ಕುಲ್ಯ ಮಾತೆರ್ಲ ಬತ್ತುದು. ಅಕ್ಲು ಪೂರ ಮೀಟಿಂಗ್ ಕುಲ್ಲೆರ್, ಎಂಕುಲು ಮಾತ್ರ ಕ್ಯಾಮರಾ ತೂವೊಂದುಲ್ಲ. ಪೂಜೆ ಪೂರ ಆಂಡ್. ನನ ವನಸಾದ್ ಬೊಕ ಪಿದಾಡ್ನೆ. ಶಾಪ್ಗ್ ಪೋಂಡ ಅಪ್ಲೆಜ ಗೊತ್ತುಜಿ ಏತ್ ಆಪುಂಡು ಅಂದ್. ಏನ ಪ್ರಸಾದ ತಿಕ್ಕುಂಡು ದಾಯ್ತಾಂಡ್. ಮುಲ್ಪ ವನಸ್ಲ ರೆಡಿ ಆಂಡ್. ಅದು ಎಂಗ್ಲ ಒಣಸ ಅದು ಎಂಗ್ಲ ಪಿದಾಡಿಯ ನಮೋನೆ ಬಂಡ ಬಂಜಿಗೆ ಜಿಂಜಿದ್ ನಡಪರ ಪೂಜಿ ಅಂಚ ಅವೇ ನಮೂನೆ ಬೊಕ್ಕದಾಲ ನಮೂನೆ ಅಜ್ಜಿ. ಜಯಕ್ಕಾಗ ಸಾರು ಕಮ್ಮಿ ಆತನಿಗೆ ಅಜ್ಜ ಸಾರು ಕಮ್ಮಿ ತಿನ್ನೋಡು ಒಂದು ಬೊಕ್ಕೊರತಿ. ಅಂಚ ಸಾರದ ವಿಷಯ ಚರ್ಚೆ ಆವೊಂದುಂಡು ಎಂಕಲ್ನ ಫ್ರೆಂಡ್ಸ್ ನಕಲ್ನ. ಸಂತೆ ಬತ್ತ ಸಂತೆಗೆ ಸೇಮ್ ಅವು ಅಲ್ಪರ್ದ ಕಲ್ಲರಿಗೆ ಪೂರ ನಾಲ್ ಜನ ಒಟ್ಟಿಗೆ ಬರ್ತದೆ. ದಾಯ್ತ ಮತ ಕೊನಾರಂಡು. ಡ್ರೆಸ್ ಬೇರೆ ಇಲ್ಲ ಇಲ್ಲ. ಅವು ಆತ್ ಮಲ್ಲದ ಈಗ. ಇಂದು ಪೆರ್ಲ ಪೆರ್ಲಾಡ್ ಬುಧಾರ ಬುಧಾರ ಏಪಲ ಸಂತೆ ಆಪುಂಡು. ಅಂಚ ಸಂತೆಗ್ ಪೋದಿತ್ತ. ಅಂಚ ಫುಲ್ ವೀಡಿಯೋ ಮಲ್ತೆ ಸಂತೆದ. ಮಸ್ತ್ ಅಂಗಡಿ ಉಂಡು. ದಾತ ಐಟಮ್ ಬೋಡಾಂಡಲ ಮುಲ್ಪ ತಿಕ್ಕುಂಡು. ಪಂಡ ಒಂತೆ ಕಮ್ಮಿಗೆ ತಿಕ್ಕುಂಡು, ಮಲ್ಲ ಜಾಸ್ತಿ ರೇಟ್ ಕೊರ್ದು ಐಕೋಸ್ಕರ ಸಂತೆರ್ದ್ ಪೋದು ದೆಪ್ಪುಗ ಪಂದ್ ಸಂತೆಗ್ ಬತ್ತ. ಅಂಚ ನಿಕುಲು ತೂವೊಂದಿಪ್ಪರ್ ಮಸ್ತ್ ಅಂಗಡಿ ಉಂಡು. ಆಂಡಲ ಒಂಜಿ ಈ ಮರಿಯಲುಳ್ಳ ಈ ರೀತಿ ಒಂಜಿ ಅಕುಲು ಮಾರುವೆರ್ ಪಂಡ ಡ್ರೆಸ್ ದೆಪ್ಪರೆ ಬತ್ತ ಪ್ಯಾಂಟ್ ಪ್ಯಾಂಟ್ ಅವು ಕದೇನೆ ಆಯ್ತಲ್ಲ. ಓ ಕಲ್ಲರ್ ಅತ್ತ ಅರೆ ಎಡೆ ಪ್ಯಾಂಟ್ ಪೂರ ಉಂಡು. ಚಪ್ಪಲ್ದ ಅಂಗಡಿ ಉಲ್ಲ. ಚಪ್ಪಲ್ ದೆತ್ತೊಂದುಲ್ಲ ಉಲ್ಲೆರದ ಓ ಅಲ್ಪ ಇತ್ತೇರು ಲೈನಿಂಗ್ ಲೈನಿಂಗ್ ಪೀಸ್. ಫ್ರೆಂಡ್ಸ್, ಏನು ಇಲ್ಲಡೆ ಬತ್ತೆ ವಿಶಾಖನು ಶ್ರೇಯ ಕೊಂತಿತ್ತಲ್ಲ ಅಕ್ಕನ ಮಗಳು. ಅಂಚ ಅಲ್ಪ ಇತ್ತೆ ಅಕ್ಕನ ಅಲ್ಪ. ಅಂಚ ಅಲ್ಪ ಅನ್ಲೇಸೊಂದು ಬತ್ತೆ. ಮತ್ತು ಬಣ್ಣಗ ಜೋಳ ಮಾತಾಡ್ತಾರೆ, ಫ್ರೆಶ್ ಜೋಳ, ಎಡ್ಡೆ ಎಡ್ಡೆ ಶೋಕ್ ಶೋಕದ ಜೋಳ ಇತ್ತಂಡ. ಎಡ್ಡೆ ಇತ್ತಾನೆ ಜೋಳ ತೂನಾಗ. ತೂದು ಆಸೆ ಅದು. ತೂದು ಆಸೆ ಅದು ಪಾತೊಂದು ಅತ್ತೆ. ಎಂಕ್ ಇಷ್ಟ, ಮಸ್ತ್ ಇಷ್ಟ ಜೋಳ ಪಂಡ. ಪಂಡ ಬಯ್ಯದ ಪೊಟ್ಟು ಕೊರ ತಿನಿಯರ ಆಪುಂಡು. ಅಂಚ ಜೋಳ ಪಾತೊಂದು ಬರ್ತೇನೆ. ಅಂಚ ಮಸ್ತ್ ತರಬೇನೆ ಅವನುಂಡು ದಾಯ್ತಂದು ಗೊತ್ತುಜಿ. ಅಲ್ಪ ಎಂಕುಲು ಸಂತೆಗೆ ಪೋದು ಬಣ್ಣಗ ಒಂಜಿ ಪೊಂಜೆಗ್ ದಾಯ್ತಾಯಿನಿಂದೆ ಗೊತ್ತುಜಿ, ಮುಸ್ಲಿಂ ಪೊಂಜು. ಆಂಡಲ ಆ ಟೈಮುಗು ನಮ್ಮ ಜಾತಿ ಭೇದ, ಕೆಲವರು ಜಾತಿ ಭೇದ ತೂಪುನಕುಲ ಉಲ್ಲೇರು, ಐಕೋಸ್ಕರ ಪನೊಂದುಲ್ಲೆ. ಅಂಚ ಅಂಚ ಜಾತಿ ಭೇದ ತೂಂಡ ನಮಕ್ ದಾಲ ಆವರೆ ಸಾಧ್ಯ ಇಜ್ಜಿ. ಅಂಚ ಒಂತೆ ಪ್ರಾಯದಾರ, ಮಸ್ತ್ ಪ್ರಾಯ ಆತಂಡ್. ದಾದನ ಗೊತ್ತುಜಿ ಸಡನ್ ಆದ್ ಕಣ್ಣು ಪೂರ ಮೀತು ಮೀತು ಆದ್ ಅಲ್ಪ ಬೂರ್ದು ಬುಡಿಯೆರ್ ಪಂಡ ರೋಡ್ ಸೈಡ್ ಎಂಕುಲು ದಾಯ್ತನ ಏನ್ ಚೀಲ ಇಂಚಿನ ದೆಪ್ಪರೆ ಏನ್ ಪೋ ಎಂಕುಲು ದೆಪ್ಪರೆ ಅಂಗಡಿಗ್ ಪೋದಿತ್ತ ಅಪಗ ಪೊಂಜೋವು ಸಡನ್ ಆದ್ ಬೂರ್ದು ನಂಗೆ ಇಡೀ ನೆತ್ತ ಫೀಡ್ಸ್ ಆಯ್ಲೆಕ ಆ ಪೊಂಜೋವು ಮಂತೊಂದಿತ್ತುಂಡು ಬೊಕ್ಕ ಅಲ್ಪ ಮಾತೆರ್ನಲ ಎಂಕುಲು ಪೂರ ದೆರ್ಪರೆ ಪೋಯೆ ಎನ್ನ ಫ್ರೆಂಡ್ಸ್ ನಕುಲು ಯಾನ್ ಎಂಕುಲು ನಾಲ್ ಜನ ಪೋದಿತ್ತ ಟೆಂಪಲ್ಗ್ ಅಂಚ ಪೂರ ಪೋದಿಪ್ಪುನಗ ಅಂಚ ಒಟ್ಟಿಗೆ ದೆರ್ತ ಒಂಜಿ ದೆರ್ತ ಒಂಜಿ ರಿಕ್ಷಾದ ಅಂಚ ಬತ್ತುದು ಕೀ ಪೂರ ಕೊರಿಯೆರ್ ಆಂಡಲ ಸರಿ ಆವೊಂದಿಜ್ಜಿ ಲಾಸ್ಟ್ಗ್ ಬಾಯಿ ಪೂರ ನೊಂದು ಪೂರ ಬರೊಂದಿತ್ತುಂಡು ಎಂಕ್ಲೆ ಭಯಂಕರ ಬೇಜಾರ್ಲ ಆವೊಂದುಂಡು ಪಂಡ ಎಂಕ್ಲೆ ಶಾಪ್ಗ್ಲ ಬರೊಡು ಮಸ್ತ್ ಲೇಟ್ಲ ಆವೊಂದಿತ್ತುಂಡು ಆಂಡಲ ಒಂಜಿ ಹುಷಾರಿಜ್ಜಿ ನನಗೆ ನಮ್ಮ ಬುಡ್ದು ಬರ್ಪುನ ಸರಿ ಆತು ಅಂಚ ಬೊಕ್ಕ ರಿಕ್ಷಾಡು ಕುಲ್ಲಾದ್ ಲಾಸ್ಟಿಗೆ ಏರ ಅಕ್ಲ್ ಏರ ಬತ್ತೆರ್ ಅಂಚ ಅಕ್ಲ್ ಬೊಕ್ಕ ಬತ್ತುದು ಅಕ್ಲ್ ಲೆತ್ತೊಂದು ಪೋಯೆರ್ ಅಂಚ ಇವು ಆ ಅವೆನ್ ತೂದು ಎಂಕ್ ದಾದನ ಒಂಜಿ ಗೊತ್ತುಜಿ ಅಲ್ಪರ್ದೊಕ ಎಂಕ್ ತರಬೇನೆ ಆರ್ ಸುರು ಪಂಡ ಎಂಕ್ ಒರಾನೆ ಟೆನ್ಷನ್ ಆಂಡ್ ದಾಯ್ತಾಂಡದ ಅಣ್ಣ ಅಂದ್ ಪಂಡ ಎಂಕುಲು ಇಂಚ ಎಂಕ್ ನಿಜವಾದ ಮಲಯಾಳ ಭಾಷೆ ಗೊತ್ತುಜಿ ಅಕ್ಲ್ ಪೂರ ಮಲಯಾಳ ಪಾತೆರ್ನಕುಲು ಅಂಚ ಪೊಂಜೋಡ ಎಂಚ ಪಾತೆರೊಡು ಏನು ಅನ್ಪೊಡು ಎಂಕ್ಲೆಗ್ ಗೊತ್ತಾವೊಂದು ಇಜ್ಜಾಂಡ್ ಬೊಕ್ಕ ರಿಕ್ಷಾಡ್ ಕೊನೆಯೆರ್ ಅತ್ತಾಂದ್ ಅಂಚ ಯಾನ ದೇವಡ ನಟುನು ಒಂಜಿ ಆರ್ ಹುಷಾರಿಯಾದ್ ಅರ್ನ ಇಲ್ಲಡೆ ಎತ್ತಡಂದು ಎನ್ನ ಆಸೆ ಒಂಜಿ ಪಂಡ ಎಂಕಲ್ನಲ ಎಂಕಲ್ನ ಅಮ್ಮನ ಅಪ್ಪನ ಅತ್ತಿಗೆ ನನ್ನೆನೆ ಏರೋಡೋ ಒಂಜಿ ಆ ಸ್ಥಾನೊಡು ಅಂಚ ಇತ್ತೆರ್ನ ಅತ್ತ್ ಎಲ್ಲೆ ಉಲ್ಲೆನೆ ಯಾನೇ ಆ ಸ್ಥಾನೊಡು ಇತ್ತೆನ ಎಂಕುಲು ಮಂತನ ಪುಣ್ಯದ ಕೆಲಸ ಆಂಡ ಎಂಕ್ಲೆಲ್ನ ಏರಾಂಡಲ ಅಂಚೆನೆ ಒಂಜಿ ಕೊನೊವೆರ್ ಪನ್ಪಿನ ಒಂಜಿ ಭರವಸೆ ಆತೆ ಪಂಡ ನರಮನಿ ಕೆಲವರಿಗೆ ಒಂಥರ ರೀತಿ ಬೇತೆ ಬೇತೆ ರೀತಿಡ್ ತೂಪುನಕುಲು ಉಲ್ಲೆರ್ ಕೆಲವೆರ್ ಹೆಲ್ಪ್ ಮನ್ಪುನ ಅಂದುಲ ಉಂಡು ಆಂಡ ಎಂಕ್ ಅಂಚಿನ ಪೂರ ತೂಂಡ ಎಂಕ್ಲು ಪಕ್ಕ ಬಲ್ತೊಂದು ಪೋವತ್ತ ಎಂಕ್ಲೆಗ್ ದಾಯಿ ಅಕ್ಲೆಗ್ ಜಾತಿ ಬೇತೆ ಎಂಕುಲು ದಾಯಿ ಬೋಡು ಅಂಚಿನ ಎಂಕ್ಲೆಗ್ ಪಕ್ಕ ಮಂಡೆಡ್ ಬರಂದ್ ಇಂಚ ಅಂಚ ಇನ್ ಪೂರ ತೂದನಗ ಅವೆನ್ ನೆನೆತು ನೆನೆತುದು ಭಯಂಕರ ಟೆನ್ಷನ್ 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 ಎಂಕ್ ಅಂಚಿನ ಪೂರ ತೂಂಡನೆ ಆಪುಜಿ ಅಂಚ ಟೆನ್ಷನ್ ಆವೊಂದುಂಡು ಚಿತ್ತೆ ಎನ್ನ ಮಗೆ ಆಯಗ್ ಜೋಲ ಮಂತ್ ಕೊರೊಡು ಉಂದು ಐತ ಅರ್ದಿಂಚಿ ಒತ್ತಾಯ ಅಂತಂದಲ್ಲೇ ಕುಲೊಂದು ಅಂಚ ಜೋಲ ಪತೊಂದು ಬತ್ತೆ ಫುಲ್ ಅಂಚ ಜೋಲ ಮಂತ್ ತಿನ್ಕಾನ್ ಅದೇ ಜೋಳ ಕೊಂಡು ಇಷ್ಟ ದಾದೇನು ಸಾಲೆಡ್ ತಿಂಡಿ ಸಾಲೆಡ್ ತಿಂಡಿ ಅದೇ ಹೋಯ್ತ ಪಾಯಸ ಕೇಕ್ದ ಪಾಯಸಗೆ ದಾ ಐತೆ ಪಾಯಸ ಗೊತ್ತಿದ್ದು ಕೇಕ್ದ ಪಾಯಸ ತಿರುಗಿ ಅಮ್ಮ ದೂರ ಹೋಯ್ನೇ ದೂರ ಹೋಯ್ನೇ ಇಂಕ ಮರ್ತುಗು ಬರತ್ತನ ಅನ್ನಾಗ ಕೇನು ಜಾನ ಸರಿ ಓಕೆ ಎನ್ನ ಮಗ ಅರ್ಜೆಂಟ್ ಆವೊಂದುಂಡು ಪಂಡ ಜೋಳ ತಿನ್ನೆರೆ ನನ ಬೊಕ್ಕ ಪಾತೆರ ತಿಕ್ಕುವೆ ಜೋಳ ರೆಡಿ ಆಂಡ್ ನೆಕ್ ಮುಂಚಿದ ಪೊಡಿ ಬೊಕ್ಕ ಉಪ್ಪು ಜೀರಿಗೆ ಕೊತ್ತಂಬರಿ ಪೊಡಿ ಪಾಡ್ದೆ ನೆನ್ ಸೋಕ್ ಮಿಕ್ಸ್ ಮಂತ್ ತಿನ್ನೋಡು ಹಾ ನಿಕ್ಲು ಒರ ಮಂತ್ ತೂಲೆ ಇಂಚ ಬೊಕ್ಕ ಕಮೆಂಟ್ಸ್ ಮನ್ಪುಲೆ ಇಂಚ ಆಪುಂಡು ಓಕೆ.